ಎಸ್ ಎಸ್. ನಿಕಲ ಮತ್ತೆ ಹೆಂಗ್ ಕೊಂಚ ಬರ್ರ ಜೊತೆ ಮಾರ್ರೆ. ನೀ ಬಂತಿದ್ದೀರಾ? ಇದು ಬಾಲ್ಯವು. ಅದು ಈ ಅನುಕೂಲದ ಬಿಡು. ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲರೂ ಸಕ್ಸಸ್ ಮಾಡಿ. Deton, deton. Ang natin. Taas, barpila ka malpili. Hi, welcome to Manish Shetty vlogs. ಮಕ್ಕಳು ಇಲ್ಲೇರು, ಅಂಜಲೇರು. ಅಕ್ಲಿಗೆ ಇನ್ನು ಪರ್ಬೋಗು ಉಂತಿಗೆ ತೆಜಿದ್ ಬಾರಿ ಬೆಚ್ಚ. ಕೊಡ್ತುಜೆ ಮೋಸ ಬರ್ಪ ಡಿ ಮಾಡ್ಲೇಜಿ ಓ ಮಾಡ್ಲೇಜಿ. ಒಂದು ಪೂರ ಮ್ಯೂಟ್ ಮನ್ಪುಲೆ ಐನಾತ್. ಒಂದು ಪೂರ ಸುಳ್ಳು ಸುದ್ದಿ ಅಬ್ಬಿ ಹರಡಿಸ್ತಾ ಇದ್ದಾರೆ. ಇನಿ ಜೊತೆ ಕೊರ್ಪೆ ಅಡ್ರೆಸ್ ಅಂತ ನಿಜ ತೋಜಪಾವೆ. ಈ ಒಂಜಿ ಸೀರೆ ಕಂತು ಕೊರಿಯ ನಿಂಕ್. ಆರೊಂಜಿ ದೊಡ್ಡ ಬೊಕ್ಕ ಮುರಾನಿದ ಕಂತು ಬರ್ನಿ. ಇಲ್ಲಪ್ಪ, ಪರ್ಬೋಗ್ ಒಂದೊಂದು ಅಪ್ಪನ ಸೀರೆ ತುತ್ತುಲೇನು ಕಾರ್ ಕೊಳಿದ್ದು ಅವಳು ಉಲ್ಲಾರು ಕುಲಂದಾರ ಇನ್ನು ಸೀರೆ ತುತ್ತುಲೇನು ಕಂತು ಕೊರಿಯ ನಿಂಕ್. ಬೊಕ್ಕ ಮುರಾನಿ ಅಪ್ಪ ಕಂತು ಗುರಿ ನೀರು. ಯಾಪ? ಹೊಸ ಸೀರೆ ಕಂತು ಅವು ಕೊರೆ ಕೊರ್ಲಿ ರೀ ಅಂಗಡಿ ಅಂಗಡಿದಲ್ಲಿ. ಏರು ಕಂದಿ? ಪಕ್ಕಡೆ ಪಕ್ಕಡೆ ರೈಲ್ ಉಡುಪಿನಿಯ, ಏ ರೈಲ್ ಉಡುಪಿನಿ. ತುಗ ಒಂಜಿ ಒಂಜಿ ಸ್ವಲ್ಪ ಕಾಸು ಬೋದು ಸೀರೆ ಅಪ್ಪ. ಕಾರ್ ಮೇಲೆ ಇರುತ್ತೆ. ಕಾರ್ ಸುಮಾರು ನಿನ್ನ. ಅರೆಂತುಲ್ಲ ಅಮ್ಮ. ತುಲೆ ಏ ಪಾವ ಹಿಂಗ ಸಪೋರ್ಟ್ ಏಪಲ್ ಮೇರ್ ಮಾತ್ರ ಅತೆ. ದೊಡ್ಡ ಇರೇದಲ್ಲ ಬರ್ತದ, ಹೌದಾನೆ? ಅಂದು ಅಕ್ಲೆಗ್ ತುಲೆ ಅವಳು ಸೀರಲು ಲವೆನ್ ತುತ್ತಾರೆ ಅಪ್ಪುಜಿ. ಏ ಹಿಂಗ್ ಸೀರೆ ಪಂಡನೆ ಈ ಮೆಗ್ಗೆನ್ ಜೊತೆ ಒಂಜಿ ಖುಷಿ ಎಂಗಲೆ ಪರ್ಬು ಅಲ್ಲ. ಪಲ್ಲೆ. ರಾಯಣದ ನೋಚದಿನ. ಅಲ್ಲೇ ಕಡಪುಡ್ಲೆ ಕಡಪುಡ್ಲೆ ಒಂಜಿ ಬರ್ತದೆ ಉಪ್ಪರಲ್ಲಿ ಅನ್ ಪಲ್ಲೆ ಪಲ್ಲೆ ಮಾ. ಹೌದಾ? ಅಪ್ಪೆ ಪಣ ಅಪ್ಪೆ. ವೀಕ್ಷಕರು ತುಂಬಾ ದಿನ ಆಯ್ತು. ಅವನೇ ಪಾತೆರೆ ಬಂತಿನ ಒಡಲ ಪೋಪುಚಿ ಅವು ಜೋಕುಲೆಗ್ ಆಸೆ ಪುಟ್ಟಾರೆ ಬಲ್ಲೆ. ಐಕ್ಲೇನು ಆಸೆ ಆತ ತಂಗಡಿಗ್ಲ ಪಲಿಗ್ಲ. ಇದು ಬಿಟ್ಟು ಟಿವಿನ ಎಂಟು ಬಾತಿರ್ನ. ತೀನೇ ಆತ ಒಂಜಿ ಕೊರ್ಪಿನ ಒಂಜಿ ಕೊರೋಡಿ ಪರ್ಪು ಒಂಜಿ ಕೊರ್ಪೆ ಪಂತ ಕೊರೋಡಿ. ಪರ್ಬ ಪಟಾಕಿ ಅಂದಿ ಜಾತ್. ಪಟಾಕಿ ಎಂಕೊಂದು ಸೀರೆಲ ಕೊರೋಡು, ಎಂಗ್ ಸೀರೆ ಬರ್ತೀನಿ ಅಂತ. ಎಂಗ್ ಸೀರೆ ಬರ್ಚಿ? ಬೊಕ್ಕ ಎಂಗ್ ದಾಲ ಬರ್ಚಿ ನಾನಾ ಸುದ್ದ ಪರ್ಬ ಪೋತಾನ್ಗೆ ನನ್ನ ಏರಿ. ತೊಳಸಿ ಅರ್ಪ ಬೊಕ್ಕ ಏರಿಗ್ ದಾನೆ. ತೊಳಸಿ ಬರ್ಚಿ. ಸ್ಟೇಟಸ್ ಪಾಡ್ಲೆ ಮಾ ಸ್ಟ್ಯಾಡ್. ಬರ್ತಿ ಟೇಸ ಪಾಡ್ಲೆ ಮಾ. ಬರ್ಚಪ್ಪ. ಲಾದ ಪಾಡೋರು ಸಾಂಗ್ ಸ್ಟೇಟಸ್. ಸಾಂಗ್ ದಾಲೆ ಜನ ಕಾಸು ಮಾರಾಣದ ನನ್ನ ದೇವ್ರ ನಮ್ಮ ಮನೆಕ ನಾನು ನಮ್ಮ ಮನೆ ನಾನು ಮಿತ್ತು ಹೋಗಿ. ದೂರ ಬಿದ್ದು. ಮಿತ್ತು ಮಿತ್ತು ಎನ್ನ ಇಲ್ಲಡಿ. ಒಂದು ನಾನು ಹಾಕ್ಲೇನು? ಆ ಕಡೆ ಕಾಣಬೇಕು ಒಂದು ತೂಪಿನಿ. ದೊಡ್ಡಲ್ಲಿ ಪಂಡೆ ನನಗೇನು ಪರಜಿ ಕ್ಲಿಯರ್. ನೆನಪಪ್ಪ ಎಲ್ಲ ರಾತ್ರಿ ಬಗ್ಗೆ ತೂತಿನ ಆಲಿ. ಅಂದು ಮೋರ್. ಅಪ್ಪ ಮೀಪದು ಮೀಪ ನಾನು ಅಲ್ಲಿ ಬರ್ತದಲ್ಲ ಮೀಪ. ಎಲ್ಲಿನ ಕೋರಿದ ಮುಟ್ಟೆನ ಇದು ಮೀಂದ ರ್ಯಾಶ್ ಅಲ್ಲ ರ್ಯಾಶ್ ಇವ್ರು ರ್ಯಾಶ್. ರಸ್ ರಸ್. ನಿನ್ನ ಅಪ್ಪನ ಕುರೆನ್ ದೆಕ್ಕುನು ಬೆ ನಾಲಿಡು. ಮತ್ತೆ ತೋರ ಯಾರಿಗೆ? ಅಲ್ಲ ಏನು ಅನ್ಬಿನಿ. ಏನು? ಇತ್ತೆ ದಾದ ಫೋನ್ ಫೋನ್ ಪನಿಯ ಅಲ್ಲಿ ಬರ್ಪಲಿತ್ತೆ. ತಾನೆ you know makeup. Makeup. I not makeup this dress come. College makeup. ಅಪ್ಪ ನೀರ ಮದ್ಮೆದ ಪಕ್ಕ ಮೇಕಪ್ ಅಂದ ನೀರಿದೆ. ನಮ್ಮಿ. ರಿಯಾ ರಿಯಾ ರಿಯಾ. ಏ ಓಡೆ ರಿಯಾ ಅಪ್ಪ ಇತ್ತು ಜಿ ರತ್ನ. ರತ್ನ ರತ್ನ. ರತ್ನಕ್ಕ. ಬೊಕ್ಕೆ ಈ ರೀತಿ. ಹೆಂಗುಲೊಂಜಿ ಪೌಡರ್ ಬರ್ದಿದೆ. ರತ್ನಗಿತ್ತು ಜಿ ಎಂಗಲೇ ರತ್ನ ನಿಕಲ ಮತ್ತೆ ಹೆಂಗ್ ಕೊಂಚ ಬರ್ರ ಜೊತೆ ಮಾರ್ರೆ. ನೀ ಬಂತಿದ್ದೀರಾ? ಇತ್ತ ತೋಜಿಜ್ಜ. ಅತ್ತಿ. ಈ ತೆಲ್ಪು. ಅತ್ತನ ಯಾ ಪನ್ಪಿನ ಇತ್ತೆ ಪೋಬೆನ್ ಮೂಜಿ ಗಂಟೆ ಬಿದರೋಡು. ಅಂದು. ಪೋದು ಜಾಗ್ರತೆ ಪೋ. ಹೆಂಗ್ ಕವಿ ಎಂಕ್ ನಿಕಲ ಮದ್ಮೆ ಫನಂದಿರ ಮಸ್ತ್ ಬೇಜಾರು ನಂಚೆ ಏರಿಗ್ಲ ಡ್ರೆಸ್ ಇದ್ದಿದ್ದಾಲೇಜ್. ಡ್ರೆಸ್ ಬರ್ತಿ ಅದು ಹೆಂಗೆ ಬರ್ತೀವಿ? ಏರಿಗೆ ಡ್ರೆಸ್ ಆತ. ಡ್ರೆಸ್ ಅಕಲೇ ಕೊರೋಡಿ. ಹಾ? ಅಕಲೇ ಕೊರೋಡಿ. ಎಂತ ಗುರು? ಈ ದೆತ್ತು ಗುರು ಒಂಜೆ ಪನ ಫೋನ್ ಬಂದದ್ದು ಅಕುಲ್ ದೇಸನಾಡು ಏನು ಕಾಸು ಕೊಡ್ಪೇನೆ. ಮರ್ಲ ಕಾದ್ಯ ತೊಂದರೆ ಕಾಸು ಕೊರ್ರದಾನೆ ಇತ್ತೆ ಪಾತಿರ್. ಈ ಒಂಜಿ ಮೆಗ್ಗೆ ತಮ್ಮಿದ್ದೆ ಇಂಚ ಕುರೆ ಕಟ್ಟುವ. ಆಸೆ ಬಿಟ್ಟೆ. ಆಚೆ ಬಿಟ್ಟ ಯಾರು ಬೈಕ್ ಗುಲ್ಲ ಕೇರ್ನಾಗ ಬೊಕ್ಕ ಪನಂದ ಗುಲ್ಲರ ಪುಂಡ ಪೋದೆ ತೊಲ್ಲೆ ಬಂತೆ. ಇಬಿ. ಅವಾಗ ಎಲ್ಲ ತಪ್ಪ. ಇವ್ರು ಬಂತ ಡಿ ಮಾರ್ಟ್ ಬಂತಿ. ಡಿ ಮಾರ್ಟ್ ಡಿ ಮಾರ್ಟಿಗೆ ಪಾಡು ಕಮ್ಮಿ. ಡಿ ಮಾರ್ಟ್ ಡಿ ಮಾರ್ಟಿಗೆ. ಬಸ್ ಡೋರ್ ಅಬ್ಜ. ಅಪ್ಪ ರೀಲ್ ಬುಡ್. ಬರ ಕುಲ್ಲು ಅನ್ಪಂದೆ ಈ ಮುಲ್ತು ಸಿದ್ಧಾರ್ಥ ಡಿ ಮಾರ್ಟ್ ಹೋದಾಗಲೇ ಪಿರ ಪನು ನಿಕ್ ಕುಲ್ಲೆ ಬರ್ಪ. ಅವನು ಡಿ ಮಾರ್ಟ್ ನಮ್ಮ ಅಕ್ಲು ಪಾಡು ಕಾರ್ದಿಯರ್ ಡಿ ಮಾರ್ಟ್ ಕಾರ್ದಿಯರ್ ಅಕ್ಲು ಇರೇಗಿತ್ತೆ ಮದ್ಮೆನ ಕಾಸ್ಟ್ಯೂಮ್ ಉಲ್ತು ಕಂದಿ ದೊಡ್ಡ ಗೊಲ್ತು ಕಾಸ್ಟ್ಯೂಮ್ ಕಂದಿನಿ. ಕೇರಳ. ಸೀರೆ ಮಾತ್ರ. ಮಧುರದ್ದಾರನ ಸೀರೆ. ಏನು ಬಡ್ಡಿ ತಗುಲು ಅಂದು. ಆಕಲ ಜನ ಸೀರೆ ಮದ್ಮೆದ. ಅರೆ ಪಚ್ಚಗ ಸೀರೆ ನಗತ ಪಚ್ಚಗ. ಪಚ್ಚೆ ಕಲರ್ ಸೀರೆ. ಅಮ್ಮ, ಇರೆಗೋ ಕಲರ್ ಸೀರೆ? ಹೆಂಗ ಕುಂಕುಮ. ಕುಂಕುಮ ಕಲರ್ ಸೀರೆ ಬಾರಿ ಸೋಕು ತೋರ್ತಾರೆ ಅದ. ಬೇರೆ ಹಲ್ದಿನ ಬೇರೆ ಅದೇನು. ಮೋನನ್ನೇ ಬಕ್ಕಲ ಬಕ್ಕಲ ಬರ. ಏನ ಎನ್ನ ಫಾದರ್ ಫಾದರ್ ಇಂಚೆತ್ತೀರ್ ತೂವರೆ. ದಿವಸ ಇತ್ತು. ಹ್ಯಾನ್ಸಮ್ ಬನ್ನಿಯಾ. ಹ್ಯಾನ್ಸಮ್. ಹಾಂ. ಹ್ಯಾನ್ಸಮ್ ಆದಿತ್ತು. ಹ್ಯಾನ್ಸಮ್ ಪೊರ್ಲ ಆಯ್ತು ಅಪ್ಪ. ಈಗ ಯಾಕೆ? ಅದು ಬಂಗಾರ ಮತ್ತೆ ಇತ್ತು ಜಮ. ಎರಡು. ಪಪ್ಪ ಏತಿತ್ತು? ಮಸಿ ಮಸು. ಒಂಜಿ ಚೈನ್, ಒಂಜಿ ಉಂಗಿರಲ್ಲ. ಒಂಜಿ ಬೊಕ್ಕ ದಾರಜಿ ಬೋಪುರದಿ. ಬೊಕ ಮದ್ಮೆ ಹುಟ್ಟತ್ತು. ಮದ್ವೆ ಕಿಚ್ಚು. ದಾನೆ? ಆಯ್ ಬಂಗಾರ ತುಂಡು ಆಪುಜತ. ಬಂಗಾರ ತುಂಡು ಆಪುಜ ಅಪ್ಪ ನೀರೇ ಮದ್ಮೆದ ಗೆಡ್ಡೆ ಏನಂದ. ಏನೇನೆಡ್ಡೆ? ಹಾಂ, ಹೋಟೆಲ್ ಇತ್ತು ನಿಂಗೆ ಒಂಜಿ five star hotel ಇತ್ತು ಮೂರು. ಮದ್ವೆ. ಇನ್ನ ಬಂದು ಬಾಯ್ ತಮ್ಮ ಅಪ್ಪನ ಬಾಯ್ಗೆ ಅದು five star hotel. Five star. ಅವ್ರು ಹೋಟೆಲ್ ಅದ ಬಾಯ್ಗೆ ನಾನು ಬೊಗ ಹೋಟೆಲ್ ಅದ ಮಲ್ಲ. Five star hotel. ಯಾ. ಯಾ. ಯಾ, five star hotel ಯಾ. ಒಕ್ಕ ಇತ್ತು ಇಜ್ಜದ. ಆಯ್ತು, ಇನ್ನು ಕುಡೋರು. ಹತ್ತಿಗೆ ಮಾ ಇತ್ತ five star hotel ಇಜ್ಜತ. ಉಂಟು, ಕೇಳಿಸಿದೆ. ಕ್ಯಾರಿಸ್. ಹಾಂ, ಉಂಟು. ಉಂಟು. ಪಲ್ಲೆ ಕ್ಯಾರೆಸ್ ಎಲ್ಲ ಪೂತಾರ ನಾನು ಕಮೆಂಟ್ ಮಾಡ್ಲಿ. ಆಯ್ಲತ. ಏರ್. ದೇವ್. ಇತ್ತ ಪಂಡ ಅಲ್ಲ ಪಲ್ಲೆ they ತುಲೆ ಇವರಲ್ಲಿ ಏರಂಜ್ ಕಮೆಂಟ್ ಬರ್ದಿತ್ತೀರ ಪುಗ್ಯಾರ ತಿನ್ಪೆ ಪುಗ್ಯಾರ ತಿಂದ್ರೆ ಅಲ್ಲಿಯಮ್ಮ. ಈ ಅವಲೇನ ದೇವನ್ನೇ ಬೇರೆ ಉಪ್ಪು. ಕ್ಯಾಟ್ರಿಂಗ್ ಹೌದು. ಕ್ಯಾಟ್ರಿಂಗ್ ಎಡ್ಡೆ five star hotel ಆತೀನಿ ಬೊಕ ದೊಡ್ಡನ ಮದುವೆ ಅದನ್ನ ಕಟ್ಟಿಲ್ಲದೆ ಇರ. ಅಪ್ಪನ ಕಾರ್ ಚಿಕ್ಕಿನ ಕೊಡ್ದಸ್ತಾನ ನೋಡು. ಓಲಾತೀನಿ ಕೊಡ್ದು. ಮಂಗಲ ದೇವಸ್ಥಾನ. ಅವ ಇಂಚೆತ್ತೆ. ದೊಡ್ಡನ. ದೊಡ್ಡನ ಹೋಗು ನೆಟ್ಟು. ಕುಡ್ಲಾಡು ಮಂಗಲ ದೇವ. ಮಾತ್ರ ಎಂಕಲ್ನ ಅಮ್ಮಗ್ ಮದ್ಮೆ ಆರ ಮೆಗ್ದಿಗ್ ದೊಡ್ಡ ಆತಂಡು ಬೊಕ್ಕ ಮಾತ್ರ ಮದ್ಮೆ ಆದ ನಾನು ಮೇಕಪ್ ಪೊರ್ಲಾತೀನಿ ಬಾರ್ ಚಿಕ್ಕಿನ ಹ್ಮ್ ಬಾ ತೂವಾರ ಒಂದಿತ್ತಿ ಸ್ಟೇಜ್ ಮಾತ್ರ ಅದು. ಆ ಬಾರ್ ಚಿಕ್ಕಿನ ಮಣ್ಣಲ್ಲ ಅಣ್ಣನ ಮಲ್ಪಣ್ಣ ಲಾಸ್ಟ್ ಮದ್ಮೆ ಗಣೇಶನ್ನೇ ಮಲ್ಪಣ್ಣ. ಒಂದು. ಅಪ್ಪ ಎಲ್ಲೆ ಮುಂಚೆ ಮುಸುನ್ ಮುಜ್ಜು. ಒಂಜಿ ಬನ್ನಿ ಬೇಡ ಕಾರು ನೀವು. ಏ ಯಾನ್ ಯಾನ್ ಅಪಗ ಪೊರ್ಲಿತ್ತಾವ ತೊಟ್ಟಿಲ್ಡು ಬುಡ್ದಿ ಅತ್ತೆ ತೊಟ್ಟಿಲ್ಡು ಬುಡ್ದಿ ಅತ್ತೆ. ತೊಟ್ಟಿನ ಮೂಲೆ ಬುರ್ದಿ. ಓಲ್ ಬುಡ್ದಿ ಮೂಲು. ಮೂರು ಕುಂಟು ಜಾಲುರಿ. ಏರೇನು ಇರ್ತೀನಿ ಅವಾಗ ತೊಟ್ಟಿಲ್ ಬೂರ್ನಾಗ? ಯಾವ? ಏನಾನ ತೊಟ್ಟಿಲ್ ನೂಕ್ ಮೋಲ್ ಮೋಲ್ ತಿರ್ತು ಅದಿನ್ ಹೋಯ್ತು ತಿರ್ತು. ನೂಕುಣ ಇದು ಪುಡ್ತು ನೂಕು. ಅತ್ತೆ ತಿರ್ತು ಅದೇ ಅಲ್ಲ. ಬಿದರ್ಪು ಜಾಗೃತಿ ಪೂರ. ಜೀವನದಲ್ಲಿ ಯಾವ ಅದೇ ನಾನು ಕತ್ತ ಅಂತ ಹೋಗ್ತಿ ಬೇಗ. ಕತ್ತಲೆ ಸುತ್ತಲೆ. ಅಯ್ಯೋ ನಿನ್ನ ಮೋನ. ಮನಸ್ಸು ಮಗು ತರ. ಡ್ರೆಸ್ ಕೊಡ್ತು. ಹ? ಎರ್ಮೆ. ಎಡಮೆ. ಎಡ್ಮೆ ದೇತ ಜ್ಯೂಸ್ ಮಾಡ್ಕೊಳ್ಳಿ ಎಡ್ಮೆ. ಎರ್ಮೆ. ಮಚ್ಚೆ. ಮಚ್ಚೆ. ಮಚ್ಚೆನಾ? ಹ್ಮ್. ಪೂರ ಬರಲ ಮಚ್ಚೆ. ಪಲ್ಲುಂಬೆ ಮನುಷ್ಯ ಎಲ್ಲ. ಎಲ್ಲ ಮಚ್ಚದೆ. ದಯದೀದು. ದಯದೀದು ಪಲ್ಲೆ. ನಿನ್ನ ಅಪ್ಪೆ ನಿಕ್ಕೊಂಜಿ ಅಪ್ಪೆ ಬೋಡ ನೀ ತುನಿ ಫೋನ್ ಮಲ್ಪನ ಆಯ್ತು. ಏರೆ. ಆಯ್ತು. ನಿಕ್ಲೆ ಡ್ರೆಸ್ ಹತ್ತು ನಿಕ್ಲೆ ಒಂದು ಅಂತೆಲ್ಲ. ಪಾಪ ಎಷ್ಟು ಅಂತ ಹಂಗೆ ಹಂಗಿದ್ದೆ. ಅಲ್ಲಿ ಬಡ ಬರ್ತದೆ ಬಿಡುದಿನ ಅದು ಬಾಲೆ ಅದೇ ಹಾಂ ಮಸ್ತ್ ಬಡ ಬ ಅಲ್ಲ ಇವನ ಮಸ್ತ್ ಬಡ ಬರ್ತದೆ ಬಾಲೆ ಅವು. ಅದು ಏನು ಅನುಕೂಲ ಬಿಡು ಆಳು ಬಡ ಬರ್ತದೆ ಈ ಬಾರಿ ಅನುಕೂಲ ಬಿಡು ನಾ. ಏನಾದ್ರು ಗಡೆ ಬಿಡುತ್ತೀನಿ ಏಳು ತಿಂಗಳು ಬಿಡುತ್ತೀನಿ. ಯಾನು ಪುಟ್ಟಿ ಬಕ್ಕ ಮಕ್ಕಳು ರಿಚ್ ಅವನ್ ಅದೇ ನಿಕುಲು. ಅವೇ ಅಮ್ಮಗ ಮಗ ಶುರುವಾಗಿ. ಬರ್ಲಿ ಅಂಚ ಅತ್ತಿ ಯಾನು ಬನ್ನಿ ಎಡ್ಡೆಡ್ ಬನ್ನಿ ಅದು. ಅಲ್ಲಿ ಈ ಪುಟ್ಟಿ ಹೋಗಿ. ಎಡ್ಡೆ ಎಡ್ಡೆ ನಿಜ. ಮಾತಾಡ ಮಂಡೆ ತಿನ್ಪ. ಓಕೆ ಕಡೆ. ಎಡ್ಡೆ ಬಾಲ ಎಡ್ಡೆ ನಲ್ಲ ಎಡ್ಡೆ ಅವರು. ಯಾರು ಎಣ್ಣೆ ಪೂಜೆ ಇದೆ ಸುಬ್ರಹ್ಮಣ್ಯದ ಆನನೆ ಧರ್ಮಸ್ಥಳ ಪೂಜೆ ತಪ್ಪನು. ಲೀವ ನೋಡು ಅಪ್ಪೆ. ಆಂದು. ಆಂಡ ಆಂದು ಬೈ ತಪ್ಪನ ಒಂಜಿ ಪನ್ಯ ಪಾತ್ರೆಗೆ ಪಂದು ಪೋಂಡು ಕ್ಷಮಿಸಿ. ಎಸ್, ಫೈನಲಿ ಮದಿಮೆದ ವಿಚಾರ ಪಾತಿರದ ಮಸ್ತ್ ಖುಷಿ. ಬಿಗ್ ಬಾಸ್ ತೂವೊಂದುಲ್ಲ ಅರತೆ. ದಿವಸ ಕೊಡ್ದು. ದಾನೆ ಕೋಟೆ ದಾನೆ ತೂಜಾರ್. ಕೋಡೆ ಹೆಂಗೆ ನಿದ್ರೆ ಜಾಸ್ತಿ ಇದೆ. ಕೋಟೆ ನಿದ್ರೆ ಜಾಸ್ತಿ ಇದೆ, ಆ? ದೊಡ್ಡಗಳ ಕೋಡೆ ನಿದ್ರೆ ಬೇಗ ಆತ. ಆಯ್ನ ಅಮ್ಮ ಬೊಟ ಬೋಡ್ದೀನಿ. ಅಂಚ ನಮ್ಮ ನೆಕ್ಸ್ಟ್ ಲಾಗ್ ದಿಕ್ಕ ಬಾಯ್ ಮಾತಾಡಿಗ್ಲ. ಬಾಯ್. ಇದಾಡ್ಗ. All the best. ಏರಿಗೆ. ಫೋನ್ ಮಾಡ್ತೀಯ? ಹಾಂ, ಎಂಕದೆ all the best. ಮುಗಿಯಿರಿ ಆಗಲಿಲ್ಲ. Thank you ಬಲ್ಲಿ. Thank you. ಎಲ್ಲರೂ ಸಬ್ಸ್ಕ್ರೈಬ್ ಮಾಡಿ. ಎಲ್ಲರೂ ಸಕ್ಸಸ್ ಮಾಡಿ. ಸಬ್ಸ್ಕ್ರೈಬ್ ಮಾ. ಸರ್ಪ್ರೈಸ್. ಎಸ್ ಬಾಯ್ ಬರ್ಬಾ. ಓ ಬೂತ ಇರಿ. ತಿಕ್ಕ ಬರ್ಪ.